ಆಯನಿ ಮಲ್ಲ ದುರ್ಸು. ಆಯನೇ ಪಟ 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 ಮಾಲೆ ಪಟಾಕಿ ಆಯೆ ದುರ್ಸತ್ತು. ಇಸ್ರೇಲ್ ಪೋಟಿ ಇರಾನ್ ಬೂಲಾಡ್ ರಾಕೆಟ್. ಇಸ್ರೇಲ್ ಹೋದ ಇರಾನ್ ಡಿಬ್ಬ ಪೂರ. ಏ ಟೆರಸ್ ಮಿತ್ತು ಪೋಂಡು. ರಡ್ಡ್ ಚನ್ನ ಮುಂಡೇರ್ನಕುಲು ರಡ್ಡ್ ದುರ್ಸು ಬಿಟ್ರೆ ಬಿದಾರ್ದು ಇರುತ್ತೆ. ನಿಂಗೆ ಪೋಡಿಗೆ ಒಂದುಂಡು. ಬಿಂಗೋ ತಿನ್ಪಿನ ಡಿಂಗ ಬಟ್ರಗ್. ಪುಕ್ಕೆಲ ವಿನೀಶ್ಗೆ ಜೈ. ವಾವ್, ಸಕ್ಕದುಂಟು ಮಾತ್ರ ಅದು. ಪಿರಾಯಿ ಜಂತುಲ್ಲೇರು. ಸೊ ಫ್ರೆಂಡ್ಸ್, ಇನ್ನು ಸೆಕೆಂಡ್ ಡೇ ಕೋಡಂತ ವರ್ಷದ ಅಂಪರ್ಗೆ ಹತ್ತಿರ ಮಾರ ದೀಪಾವಳಿ ಸೆಲೆಬ್ರೇಟ್ ಇನ್ನೇ ಅಂಪುಗ. ಪಟಾಕಿ. ಚುಚೂರು ದೀಪ ಪೂರ ಕೋಡೆ ಮಸ್ತ್ ದೀಪ ಪೊತ್ತದಿತ್ತ. ಇನಿ ಚುಚೂರು ದೀಪ ಪೂರ ಪೊತ್ತದ. ಸೊ ಇತ್ತೆ ಇತ್ತೆ ನನ್ನ ಪಟಾಕಿ ಶುರು ಮಲ್ಪುಂಡು. ಸೊ ಫಸ್ಟ್ ನಮ್ಮ ಕಾಲೇಜ್ ಸುಲೆ. ಚಿಟಿ ಪಿಟಿ. ಪಿಟಿ ಪಿಟಿ. ಚಿಟಿ ಪಿಟಿ ಆಯ್ತು, ಚಿಟಿ ಪಿಟಿ, ಚಿಟಿ ಪಿಟಿ. ಚಿಟಿ ಪಿಟಿ. ಹಾ. ರೆಡಿಯಾ? ರೆಡಿ. ಓ ನಮ್ಮ ಆರ್ಯ, ಆರ್ಯ ಅವನಿಗೆ ಖುಷಿ ಆಗ್ತುಂಟು. ಇನ್ನೊಂದು ಯಾವ್ದು ಈಗ ನಮ್ಮ? ಇನ್ನೊಂದು ಚಿಟಿಪಿಟಿ. ಇಲ್ಲಿ ಇಡಿ. ಈಗ ನನ್ನ ಅಕ್ಕನ ಸರದಿ, ಬನ್ನಿ ತಗೊಳ್ಳಿ. ನನ್ನ ನಿಮ್ಮ ಎಡಗೈಯಿಂದ ತಗೊಳ್ಳಿ. ಏಯ್. ಸಾರಿ, ಅವು ಏನು ಕನ್ನಡ ಪಾಠವಿ. ಹ್ಯಾಪಿ ದೀಪಾವಳಿ. ಏ ಅಕ್ಕ ಓಡಿದ್ರು. ಏ ಅದು ಹೊತ್ತಿತ್ತಲ್ಲ. ಏ. ವರ ಕ್ರೇಜ್ ಅವು ಆತು ಸಿಂಕ್ ರಡೇ ಸೆಕೆಂಡ್. ಏ ತುಮಿಲುಂಡು. ಇತ್ತೆ ಎನ್ನ ಮಿತ್ತಾಡ ಕಡೆವೇ ನಿಂಗೆ ಮಸ್ತ್ ಪೋಡಿಗೆ ಉಂಟು. ಒಂಜಿ ರೆಸ್ಪಾನ್ಸ್ ಲೆದ್ದಿಯೇ ಅಕ್ಕನೋ. ಯಾನೆ ಟೆನ್ಷನ್ ಉಳ್ಳೆ. ಫುಲ್ ಎಕ್ಸೈಟ್ಮೆಂಟ್. ಜಾಲ ಜಾಲ ಪೋಡಿಯದೆ ಅವ ಎಡ್ಡೆ ಕಂಪೆನಿದ ಅಜಂತ ಕಂಪೆನಿದು ಪೋಡಿಯದೆ. ಹಂಗಲ್ಲಪ್ಪ. ಆತಿ ಪಿಲನಲ್ಲಿ ಎಟ್ಟು ಓಡಿ ಹಾಗೆ ಹಾಗೆಲ್ಲ ಕರದೆ ಒಂದು ನೀತಿ ಉಂಟು. ನಾನು ಒತ್ತಿಸ್ಬೇಕಾ ನೋಡ್ತೀವಿ ಒಮ್ಮೆ. ಅಕ್ಕಗೆ ಭಯ ಆವದು. ಒಂಜಿ ಏರ್ಲ ಪೋಡಿ ನಕಲು ಇತ್ತೇರು ಬಂದ ಅವು ಮೇರೆ. ಕರೆಕ್ಟ್ ಪನಿಯಾರ ಅಣ್ಣ. ಯಾನ್ ಪುತ್ತಾವಡ. ನಿಂಕಲ್ ತುಳು ಪಾತೆಯಲ್ಲಿ ಕನ್ನಡ ಅತ್ತೆ. ಅದೇ ಸುತ್ತ. ಗ್ಯಾಪ್ ಅಲ್ಲಿ ಸಿಕ್ಕಾಕು. ಅಕ್ಕಗ್ ಪೋಡಿಗೆ ತಂದೆ ಧೈರ್ಯ ಪದಿಯೇ ಇತ್ತ ಅಕ್ಕ ಪೋಡಿಗೆ ಪೋಂತುಂಡು. ವಾವ್ ವಾವ್! ಏ ಏತ್ ಪೊಲ್ತ್. ಅವು ಅವು ಪಂಡ ಯಾನ್ ಪೊತ್ತಾತಿನಾತ ಅಂಚ. ಒಂದು ಪೊತ್ತಾರೆಗ್ಲ ಗೊತ್ತಿತ್ತು ಜಿ ಯಾನ್ ಕಲ್ಪ ಕೊರಿ ಎಂಚ. ಇತ್ತೆ ಅಂಡ ನಮ್ಮ ಹಲೋ. ಹಾ. ಅಂಡ ಮಾಡಿ ನಾನಿಲ್ವಾ? ಅಂಡ ನಮ್ಮ ಪಂದಿತ್ತತ. ಹಾ. 5 ನಿಮಿಷ ಅಕುಲ್ ಪೊತ್ತುಂಡು ಪಂತೇರು ಅಂಡ ಒಂದು ಎಡ್ಡೆ ಪೊತ್ತುಂಡು ಒಂದು ನಿಮಿಷ ಮೂಟ ಬರ್ಪುಂಡ್ಲ ತಿರ್ಗೊಂದು ಅತ. ಅಂದ ಅಂದ. ಕಟ್ಟಿನ ಕೊಲು ಬಿಡು. ಹಂಚಿಕೊಂಡು ನೀ. ಏಯ್, ಅಯ್ಯೋ, ಉಲ್ಟಾ ಬರೋದು ಮಾರ್ರೆ. ಬೆಂಕಿ ಹಿಡಿತು. ಏ ಪೊಟ್ಟರತ್ತ, I mean fire. ಅದು ಪ್ರೂಫ್ ಮಾಡ್ತು ನಾ ಫೈರ್ ಅಂತ. ಡಬ್ಬ ಅದು ಬೇಡ ಹಾಕುದು. ನಮ್ಮ ನೆಕ್ಸ್ಟ್ ಇತ್ತೆ ದುರ್ಸು ಪತ್ತೋಕ್ಕ. Exchange offer. ಆ ಇತ್ತೆ ಫಸ್ಟ್ ಬುರ್ಕ್ನ ದರ್ಶನ. ಹಾ. ಏ ಬುರ್ಪೆ ಪೆನ್ಸಿಲ್ ಕೊಲೆ ನೆಕ್ತ ತವ್ವೆ ಉಂಡು ಉಂಡೆ ಕೊಲ್ಲೆ. ಶೀ, ಐಕ್ಲಾ ಒಂಜಿ ಎಕ್ಸ್ಚೇಂಜ್ ಅವು ಎಡ್ಡೆ ಉಂಡು. ಪೆನ್ಸಿಲ್ ಡಾಪುನ ರಡ್ಡ್. ಆ ಆಪುಂಡು. ರಡ್ಡ್. ಬಲ್ಲಿ ಈಜಿಲೆ. ಒಂಜಿ ಪೆನ್ಸಿಲ್ ತಾವು ಬೊರ್ಚಿ. ಎರಡು ಪೆನ್ಸಿಲ್ ಎರಡು ದುರ್ಸು. ಹಾ, ಕೊರ್ಲೆ. ಓದ್ರಿ ಅಕ್ಕನೇ ಬದೇನೆ ಎನ್ನ ಪೆನ್ಸಿಲ್ ಕೊಲ್ಪೆ. ಪೆನ್ಸಿಲ್ ಬರೆಯರೆ ಅತ್ತು. ಏಯ್. ಸೊ ನಮ್ಮ ದುರ್ಸು ಪೊತ್ತಾವಕ್ಕ ಎಂತ ಹೇಳುದು? ಪೊತ್ತಾವಕ್ಕ. ಪತ್ತೊಕ್ಕ. ಪತ್ತೋಕ್ಕ. ಸೈಡ್ ಗೆ ಜೋಡು ಅಲ್ಪ ಜೋತ್ರಿ. ಮೂಲು ಪತ್ತೋಕ್ಕ. ಕಾಲೆ ಉಂಡತ್ತ ಬಿಡು. ಏ ಏ, ಅವಳತ್ತನಿ ಮಿತ್ತನಿ ದಂಡೆದ ಮಿತ್ತು. ಮೂಲ. ಅವಳದು ಇಂಚಿಗಿಜಿ. ಮೂಲ. ಅಡೆಗಿಜ. ಕಾಂಪು. ಎನ್ನ ಯಾನ. ಫೈರ್ ಮಾಡಂತುಂಟು ಮಾರ್ರೆ. ಇತ್ತೆ ಯಾನ. ಆಯ್ತು, ಮೊದ್ಲು ಈ ಪುಗೆ. ಇದೆ ಹಾ. ಇದು ಏನಕ್ಕೆ? Colour colour pencil. Wow, ಸಕ್ಕದುಂಟು ಮಾತ್ರ ಅದು. ಅತ್ತೆ, ಅವ್ ಲಾಸ್ಟ್ ಆನಾಗ ಬುರ್ಪುನು. ಬುಡ್ಕ್ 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 ಇಂದಾ. ಹಾ, ಬೇಗ. ಇತ್ತೆ ಎಂಕ್ಲು ಮಲ್ಲ ದುರ್ಸು ಬುಡಂತುಲ್ಲ. ಮಲ್ಲ. ದುರ್ಸು. ಹಾ, ಪೊಯ್ ಬುಡ್ಕ. ಅಲ್ಲ, ಎನ್ನ ದುರ್ಸು, ಎನ್ನ ದುರ್ಸು ಸಿಗಲೆ ಐಕಡ್ ಮಲ್ಲ ದುರ್ಸು. ಬತ್ತಿ. ಹಾ, ಬಿಡು. ವಾವ್. ಇತ್ತೆ ಎನ್ನ try. ಏ, ಸೇಮ್ ಆತ ಉಂದುಲ ಓಲ. ಏನ್ ಬಣ್ಣ ಉಂಡ ನಿಂಗೆ ದುರ್ಸುಗ ಮಲ್ಲ ಬೋತನು. ಅಂದು. ಫೇಲ್ ಗರೆ ಫೇಲ್. ಫೇಲ್ ಅತ್ತು, ಸೇಮ್ ಆತ ಪಂಡೆ. ಸೇಮ್ ಅತ್ತು, ನಿಂಗೆ ಮಲ್ಲ ಬೋತು. ಹ್ಮ್. ಬೊಟ್ಟು ಬೊಟ್ಟು ಅಂಚಿಟ್ ಕಾರ್ ಉಂಡು. ನಂಗೆ ಬರ್ತಾರೆ ಅಕ್ಕ. ಅಷ್ಟೇ. ಹಾ, ಹೌದು, ಅಷ್ಟೇ. ಹಾ, ಕೆಳಗೆ ಹೋಯ್ತು, ಟುಸ್ ಆಯ್ತು. ಹ್ಮ್, ಈ ಅಡಕ ಒಂಜಿ ಪೋಂಡು ಒಂಜಿ ಮುಂಚಿ ಒಟಕ್ಕೆ ಗೋವಿಂದ. ಪುಕ್ಕೆಲ ವಿನೀಶ್ಗೆ ಜೈ. ಸೆಲೆಬ್ರೇಟ್ ಆನ್ಪ್ಲೆ. ಹ್ಮ್, ಆವ್ ಆವ್. ಹೆಂಗೆ ಪೂರ? ಗಮ್ಮತ್ತುಗು. ಚೀಟಿಂಗ್. ಸರಿ ಪೋ. ಸಾರಿ ಸಾರಿ. ಸಾರಿ. ನಿಂಗೆ ಕೆಲಸ. ಅಷ್ಟೇ ನೋಡಿ, ಎಷ್ಟು ಸ್ಲೋ ಉಂಟು ಅಂತ. ಬಿಂಗೋ ತಿನ್ಪಿನ ಡಿಂಗ ಬಟ್ರಗ್. ಪಟಾಕಿ ಹುರ್ಪುರೆ. ನೀರು ಸಾರಿ ಹೇಳಿದ್ರು ಕೂಡ ನಾನು ಮಾಡೋದು. ಆವ್ ಆವ್ ಆ. ಏನಂಪುರ? ನಿಂಗೆ ಯಾವ ಮಾರ, ನಿಂಗೆ ಕೊಂಚ ಗಮ್ಮತ್ ಅಂಪರಿದ್ದೆ. ಫ್ರೆಂಡ್ಸ್, ಎಂಕುಲೊಂಜಿ ಮಲ್ಲ ಬಾಂಬ್ ಟ್ರೈ ಮಲ್ತೊಂದುಲ್ಲ. ಒಂದು ಎಂಕುಲ್ ಗೆತ್ತಂಡ್ರೆ ಪೋತಿನ ಶಾಪುಡು ಇತ್ತಿನ ನೈಟ್ ಮಲ್ಲ ಬಾಂಬ್ ಉಂದು. ಒಂದು ಮಸ್ತ್ ಬತ್ತ ಇದ್ದುಜಿ, ಒಂಜಿ ರಡ್ಡೆ ಗಂದಿನ ಖಾಲಿ ತುಕ ಒಂದೆತ್ತ ಸೌಂಡ್ ಎಂಚ ಉಂಡು ತುಕ. ನಿಂಗೆ ಪೋಡಿಗೆ ಒಂದುಂಟು. ಸೂಪರ್ ಸೂಪರ್. ನೋಡಿ, ರಾಕೆಟ್ ಬಿಡ್ತಾರೆ ಈಗ. ರಾಕೆಟ್ ರಾಕೆಟ್ ಬಿಡ್ಪೇರಿತ್ತೆ. ಊದ್ಬತ್ತಿ. ಅಣ್ಣ, ಉಲ್ಟ ಉಂಟು, ಅಂಚೆ ಸೈಡ್ ಅಂಪು. ವಾವ್! ಒಂದು ಸ್ಲೋ ಅಂಡ್ ಫಸ್ಟ್. ಒಂದು ಮಸ್ತ್ ಮಿತ್ ಪೋಂಡು, ಫಸ್ಟ್ ಹಿಡ್ದು ಮಿತ್ ಪೋಂಡು ಉಂಟು. ಫಸ್ಟ್ ಒನ್ ಜಸ್ಟ್ ಒನ್ ಸೆಕೆಂಡ್ ಆತೆ. ಹಾ, ಒಂದೊಂಚೂರು ಮಿತ್ ಮಸ್ತ್ ಪೋಂಡು. ಅಣ್ಣ, ಏನ್ ಬಿಡಲ್ಲ ಅಷ್ಟೇ. ನೆಕ್ಸ್ಟ್ ವಿನೀಶ್ ಬುಡ್ ಅಂತುಲ್ಲ. ಬಲ. ಐಟ್. ಬಲ. ಅಯನ ಅದು ಬೊಕ್ಕ ಯಾನ್. ಇಂಕುಲ ನಿಂಜೆ ನಿಂಗೆ ಪೋಡಿಗೆ ಉಂಟು. ಪೋಡಿಗೆ ದಾಲ ಇಜ್ಜಿ. ವಿನೀಶ್ನ ರಾಕೆಟ್ ಬಿಂಗೋ ಬಟ್ರನ. ಬಿಂಗೋ ಬಟ್ರೆ ಇತ್ತೆ ರಾಕೆಟ್ ಬುಡ್ ಅಂತುಲ್ಲರು. ಹಾ, ಪತ್ತುಂಡು, ಬಲ, ಬಲ. ವಾ ವಾ ವಾ. ವಾ. ಒಂದು ಲಾಲ ಹಾಕಿತ್ತುಂಡು. ನೆಕ್ಸ್ಟ್ ಯಾ? ನೆಕ್ಸ್ಟ್ ಯಾನ್? ತರ್ಲೆ ತರ್ಲೆ, ಅಂಚೆ ಸೈಡ್ ಬೋಡು. ಯಾನ್ ಬುಡ್ಪುನ ಬೋಡ್ಚಾ? ಈ ಬುಡೋಡು. ಬೊಕ್ಕ? ಹಿಂದೆ ಹಿಂದೆ I. ಒಂದು. ಇಟ್ಟ 50 ರೂಪಾಯಿ ಕೊಲ್ಲೆ. 50 ರೂಪಾಯಿ ಆತು. ಊದ್ ಬತ್ತಿಡು ನಮ್ಮ ಚಮತ್ಕಾರ ತೂಕ ಇಂಚ ಉಂಡು. ನಿಂಗೆ ಬರ್ಪುನ ರೆಡ್ಡಿ ಬಿಡರೆಡ್ಡಿ. ಅಯ್ಯೋ, ಉಲ್ಟಾ ಆಗ್ತಿದೆ. ಎಂಚೆತ್ತಂಡ ಎಕ್ಸ್ಪೀರಿಯನ್ಸ್? ಗಮ್ಮತ್ತಾನತ್ತ. ಗಮ್ಮದ ಅನ್ನತ್ತ. ಅಯ್ಯ, ಮೇಡಮ್ ಗೊಂದು ತಿಳ್ಕೆತಿಲ್ಲ. ಯಾನ್ ಬುಡ್ಪೆ ನನ್ನಲ್ಲ ಒಂಜಿ. ಈರ್ ಏನು ಲೈಫ್ ಫಸ್ಟೇ ರಾಕೆಟ್? ಅಂದೆ. ಅಂದ್ ರಾಕೆಟ್. ಬಿಡ್ತಿಜಾರೆ. ರಾಕೆಟ್ ಬಿಡ್ತಿಚ್ಚಿ. ಉಂಬೆತುಲ್ಲ ಹೆಂಗ್ ಗೊತ್ತಾವನ್ ಲೆಕ್ಕ ಕೊನ ಕೊನ ದೀಪಿನ್. ಮಾಲೆ ಪಟಾಕಿ ಬುಡ್ರೆ ಪೋತೇರು. ಮಾಲೆ ಪಟಾಕಿ ಬುಡ್ಕಾ. ರಡ್ಡು ಚನ್ನ ಮುಂಡೇರ್ನಕುಲು ರಡ್ಡು ದುರ್ಸು ಬಿಟ್ರೆ ಬಿದ್ದಾಡ್ತಿರುತ್ತೆ. ಏ, ಅದು ಯಾವ್ದು? ಅದು ಹೊತ್ತಿದ್ದು ದುರ್ಸುವ. ಹಾ. ಎಕ್ಕಡು ಎಕ್ಕಡು ನಮ್ಮ ಬುಡಿನಿ ಬ್ರಹ್ಮಾಸ್ತ್ರ ಅಂತ ಎಲ್ಲಿಯ ಇತ್ತೆ ನಮ್ಮ ಬುಡ್ಪಿನಿ ಇದೆ. ತುಲೆ ಪಾಶು ಪಸಾಸ್ತ್ರ ತುಲೆ. ಬ್ರಹ್ಮಾಸ್ತ್ರ. ಒಂದು ಬ್ರಹ್ಮಾಸ್ತ್ರ. ಒಂದು ತುಲೆ ಪಾಶು ಪಸಾಸ್ತ್ರ ಬುಡ್ಕ ಬಲೆ. ಕರೆಕ್ಟ್ ಸಿಚುಯೇಷನ್ಗೆ ಮಾಡಿ. ಒನ್ ಮಿನಿಟ್, ಒನ್ ಮಿನಿಟ್. ಎನ್ನ ಒಂಜಿ ಬೆಡಿ ಆಯ್ಬತ್ತೆ ಬುಡೋಡು, ಎನ್ನ ಒಂಜಿ ಬೆಡಿ ಆಯ್ಬತ್ತೆ ಬುಡೋಡಿ. ವಿಜಯನ ಕೋಪ. ಶ್ಯೆ, ನಿನ್ನೆ. ಏ, ಟೆರೆಸ್ ಮಿತ್ತು ಪೋಂಡು. ಸುಕ್ಕದ ಫೋನ್ ಮಾತ್ರ ಅವ. ಅಂದು. ಸುಕ್ಕಡೆ ಮಿತ್ತು ಪೋಪುಣಂದು. ಒಪ್ಪ ಏನು? ಕುಡೊಂಜಿ ಬುಡ್ಕ. ಒಂಜಿ. ಏ, ಒಂಜಿ ಯಾನ್ ಬುಡ್ಪೆ. ಇತ್ತೆ ಒಂಜಿ ಆನ್ ಬುಡ್ಪೆ, ಒಂದು ಎಂಚ ಪೋಪುಂಡು ತೂವೊಡೆ. ಏ, ಎನ್ನ ಒಂಜಿ ಪ ಆ ಇತ್ತೆ ಬಿಡು. ಒಂದು ಬೇತೆ ಕಂಟ್ರಿಡ್ ಪೋಂಡು. ಮರತ ಮಿಡ್ಲುಡು ಪೋಯಿ ನಿಂಚ. ಅಂದ ಬೊಕ್ಕ ಇತ್ತೆ ಅನ್ಬಿಟ್ಪೆ ಉಂತ್ ಉಂತುಲ. ಈ ನೆಕ್ಸ್ಟ್ ನೆಕ್ಸ್ಟ್ ಈ ಸಾರ್ಥ ಬೋಡು ಮಿತ್ತಿತ್ತೆ. ಇನ್ನ ಇರ್ನ ಆಶೀರ್ವಾದ. ಆಶೀರ್ವಾದ. ಆವಾಡ್ ಇಪ್ಪುಂಡು. ಅನ್ಯಗ್ರಹ ಪೋಂಡು, ಅನ್ಯಗ್ರಹಕ್ಕೆ. ಒಡೆಗ್ ಚಂದ್ರಗ್ರಹ. ಚಂದ್ರಗ್ರಹ. ಒಂದು ಮಂಗಳ ಗ್ರಹಕ್ಕೆ ಪೋಪುಂಡು ತೂಲೆ. ವಿನಿಶ್ನ ಗ್ರಹ. ಒಂದು ಸ್ಟ್ರೈಟ್. ದೇಶ ಅಂತ ಗೊತ್ತು. ಒಂದು ಏನ್ ಬಿಡ್ಪ? ಏನ್ ಬರ್ಪೆ ಅಕ್ಕ, ಗ್ರೀನ್ ಕಲರ್ ಬುರ್ತಾರ I card ಮಲ್ಲ ದುರ್ಸ್ ಇತ್ತೆ ಏನ್ ಬರ್ಕ? ಏ ಒಂಜಿ ಮಲ್ಲ ದುರ್ಸು ಕೂಡ, ನಿಕ್ಕ ಕೂಡ ಒಂಜಿ ದುರ್ಸ ಅತ ವೈಶು ಆಯನಿ ಮಲ್ಲ ದುರ್ಸು. ಪಟ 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 ಮಾಲೆ ಪಟಾಕಿ ಆಯೆ ದುರ್ಸತ್ತು. ಈಚೆ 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 ಈಚೆ. ಹಾ ಬಲ್ಲ ಲಕ್ ತುಲೆ ಫ್ರೆಂಡ್ಸ್, ಎಂಕಲ್ಲ ಮಲ್ಲ ದುರ್ಸು ತುಲೆ. ಎಂಚಿನ ಮಿತ್ತು ಪೋಯಿನ್ ಮಾರ. ಅಣ್ಣನ ನಾಗಸ್ತ ಮೇಲೆ ಮೇಲೆ ತೋರಿಸಿ, ಮೇಲೆ ತೋರಿಸಿ. ಮೇಲೆ ಹೋಯ್ತು. ಅದಷ್ಟೇ. ಯಬ್ಬಾ, ಇಲ್ಲೆಲ್ಲ ಬಿತ್ತು. ಅದು ಜಾಸ್ತಿ ಇಲ್ಲ, ಅಷ್ಟೇ. ನಾವು colour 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 ಅದು ಆಗುದು. ನಾನು ಹಾಗೆ ಅನ್ಕೊಂಡೆ, ಕಲರ್ ಕಲರ್ ಆಗಿ ಬರ್ತದೆ. ಇದು ಎರಡು ಕಲರ್ ಕಲರ್. ಹಾ ಹಾ. ಮತ್ತೆ ಅವು ಲಾಸ್ಟ್ ಫಸ್ಟ್ ನಿಂಗೆ ಕೂಡ ದುರ್ಸು ಚಿಟಿ ಬಿಡಿ. ಒರಿಯೇ ಎಕರ್ ಇಂಚು ಮುಂಚೆ ಬಾಟಾಕಿ నేను ಒರಿಯೇ ಬಿಡು ಲೇರ್ಲ ಬರಂತಿದ್ದೆ ಬುಡ. ಮುಂಚೆ ಪಟಾಕಿ ಪೂರ. ಒಂದು ಫ್ರೆಂಡ್ಸ್ ನಮ್ಮ ಎಕ್ಕಡ್ ಬುಡಿನ ಎಲ್ಲಿ ಇತ್ತ ಐರ್ದು ಮಲ್ಲದ ಅಂತ ಈತೆತ್ತು ನೆರ್ದು ಮಲ್ಲದ ಉಂಟು. ಅಂದ್ wait and C. Buttler ಇಲ್ಲಿ. ಅಂಚಪ್ಪ ನೋಡ್ಚಿ. ಜೈ ಇದು ನಿನ್ನಟ್ಟು ಶ್ರೀರಾಮ್. ಜಾಸ್ತಿ ಗೊತ್ತುಂಟು. ಜೈ ಶ್ರೀರಾಮ್. ಕುಲ್ಲೆ. ಜೈ ಶ್ರೀರಾಮ್ ಹೇಳು. ಜೈ ಶ್ರೀರಾಮ್. ಏ ಟೆರೆಸ್ ಮೇಲೆ ಬಿತ್ತು. ಇವರು ನೋಡಿ, ಗೇಟ್ ಹತ್ರ ಓಡಿ ಹೋಗಿ ಆಯ್ತು. ಅಲ್ಲೇ. ಎಂಚ ಬಲ್ತಿಂಡು ಬಲ್ತುನು. ಅತ್ತಿಯ ಅವು ಇಂಚ ಮಿತ್ತು ಹೋಗುಡ ಇಂಚ ತಿರ್ತು ಕಿಡಿ. ಮಲ್ಲ ಮಂಡೆಗೆ ಕಿಡಿ. ಕೂಡ ಪೂರ್ತಿ ಪುಡ ಉಡುವಂತೆ. ಅವು ಸಿಟ್ಟು ರೌಂಡ್ ಅನ್ನ. ಮಿತ್ತಿಡು ಪುಡದುಜಿ. ತಿರ್ತು. ಮೂಲ್ ದಿಬ್ಬ ಉಂಡು. ಅವು ಇಂಚ ಮಿತ್ತು ಪೋದು ಇಂಚ ತಿರ್ತು ಬತ್ತಿನ ಅಯ್ಯೋ ಆನು ಮಂಡದ ಮಿತ್ತೆ ಬರೋದು. ಪಕ್ಕದ ಮನೆಗೆ ಹೋಯ್ತು. ಎಲ್ಲ ಬಂದರಿ. ಅತ್ತೆ ಅತ್ತೆ ಆಯ್ ಹೆಚ್ಚು ಹೆಚ್ಚಿನಕ್ಕೆ ಮುಂಚೆ ಮಟ್ಟಕ್ಕೆ ಎಂಚಿದ್ನೇ ಬರ್ತನ. ಅದ್ರಲ್ಲಿ ಎಂತ ಇತ್ತು? ನೀ ಕೊಟ್ಟೆ ಈಗ ಮಂತ್ರ ಮಾಡಿ, ಮಂತ್ರ ಮಾಡಿ ಕೊಟ್ಟಿಯಾ? ಸತ್ತ ಮಿತ್ತು ಪೋವಾಡು. ವಿನೀಶ್ ನ ಕಡೇತ ರಾಕೆಟ್ ಇತ್ತೆ ಪೋಪುಂಡು. ಒಡೆಗ? ಚಂದ್ರಯಾನ. ಗೊರ್ಚಿ, ಇಸ್ರೇಲ್ ಪೋವಾಡು. ಚಂದ್ರಯ್ಯ. ಇಸ್ರೇಲ್ಗ. ಇಸ್ರೇಲ್ಗೆ ಪೋವಾಡು. ಇಸ್ರೇಲ್ ಪೋಟ್ ಇರಾನ್ ಬೂಲಾಡ್ ರಾಕೆಟ್. ಇಸ್ರೇಲ್ಗೆ ಹೋದ ಇರಾನ್ಗೆ ಡಿಬ್ಬ ಪೂರ. ಉಡ್ಬತ್ತಿ ಕೋಲು. ಮತ್ತೆ ನಿಂಗೆ ಕೊಟ್ಟೆ ಅಲ್ವಾ ಕೈಗೆ ಪಾಡ್. ಇರಾನ್ ಪೋಟ್ ಬೂಲಾಡ್ ಕಟ್ಟಿದೆ. ಪೋಂಡ್ ಇರಾನ್ಗ್. ಇರಾನ್ ಅವಂಚೂರು ಲೆಫ್ಟ್ ಕರೆಕ್ಟ್ ಇಟ್ಟது. ಇರಾನ್ ಇಜನ್ ಇರಾನ್ಗೆ ಅಚ್ಚ ಸೈಡ್ ಪೋಡು, ಇಚ್ಚ ಸೈಡ್ ವೈಕ್ ಪೋಡು. ಅವು ಇರಾನ್ಗೆ ಅತ್ತ, ಅವು ಹಿಮಾಲಯಕ್ಕೆ ಪೋಂಡು. ಮುಂಚೆ ಪಟಾಕಿ ಕಡೇತ ಎಂಕ್ ಯಾನು ಈ ಅಕಡೆ ಬುಡಿ ನೀರು ಬುಡ್ಲೆ ಬುಡಿನ ಕುಂಬ್ಳೆಗ್ಲ ಪೋತುಚಿ ಎನ್ನ ಹಿಮಾಲಯ ಪೋತಾರು ಹಿಮ ಈರ್ನ ಎಂಚ ಪೋಪುಂಡು ತೂಕ ನ್ಯೂಸ್ ಬರ್ತನ್ವಿ ಹಿಮಾಲಯ ಮಲ್ಲ ರಾಕೆಟ್ ಬತ್ತು ಬೂರ್ಡುಗರೆ ಹಿಮಾಲಯ ತಂಪು ತಂಪಿ ಪೊಡಿತೆ ಬಿಸಿ ಬಿಸಿ ಉಂಡುಗರೆ ಹಿಮಾಲಯ ಎಂಚಿನ ಫಾಸ್ಟ್ ಮಾರೆ ಒಂದು ಇರಾದ ಪೋಲು ಇರಾದ ಪೋಟು ಫುಲ್ ಧ್ವಂಸ ಇರಾದ ಕಿಡಿ ನನಲ ಗುರು ಅಂತುಂಡು ಫ್ರೆಂಡ್ಸ್ ಕಡೆ ತಾಟೊಂಬ ಈ ವರ್ಷ ದೀಪಾವಳಿ ಒಂಜಿ ಬಾಕ್ಸ್ ಆಟಮ್ ಬಾಂಬ್ ಖಾಲಿ ಒಂಜಿ ಬಾಕ್ಸ್ ಹತ್ತು ರಡ್ಡು ಬಾಕ್ಸ್ ಒಂಜಿ ಮಲ್ಲ ಒಂಜಿ ಎಲ್ಯ ಪುಡೋತ್ ನಾನು ಇರ್ತಿದ್ದೆ ಇತ್ತೆ ಲಾಸ್ಟ್ ಆಟಮ್ ಬಾಂಬ್ ಈ ಪಾತೆರನ್ನ ಕಮ್ಮಿ ಮಲ್ಪು ಒಂದು ದಾದ ಪುಸ್ಕನ ಪುಸ್ತಕ ಒಂದು ದಾದೆ ಒಂದು ದಾದಿ ಒಂದು ದಾದೆ 50 ಶರ್ಟ್ಸ್ ಶಾರ್ಟ್ಸ್ ಒಂದು ಬೆಜಾರೆ ನಿಂಕಲ್ ಇಟ ಊಟ ಬುರ್ತಿರಿ ಇರತ್ತೆ ಎನ್ನ ಅಣ್ಣ ಬೆಟ್ಟಿ ಏನ್ ಬುರ್ತ ಅಂದ 15 ಶಾರ್ಟ್ಸ್ ಆತ ಹ್ಮ್ 15 ಶಾರ್ಟ್ಸ್ ನಲ್ಲ 300 ಶಾರ್ಟ್ಸ್ ಉಂಡು ಒಂದೆಂಚ ಕಲರ್ ಕಲರ್ ಪೋಪುಂಡ ತೂವಡು ಆ ಕಲರ್ ಕಲರ್ ಮುಲ್ತಲ್ಲಿ ಬರುತ್ತೆ ಆಹಾ ಕಲರ್ ಕಲರ್ ಅತ್ತೆ 15 ಶಾರ್ಟ್ಸ್ ಎಂಚ ಪೋಪುಂಡು ಪಂಡ ತೂಕ ಬಲ್ಲೆ ಫಸ್ಟ್ ಟೈಮ್ ಇತ್ತು ತೂಕ ಬಂದಿದೆ ಸ್ವಲ್ಪ ದೀಕ ಇಲ್ಲ ಇಡೋಣ ಮೇಲೆ ಎರಡು ಇಟ್ಟಿಗೆ ಬೇಕು ನಮ್ಮ ಟ್ಯಾರಿಸ್ ತಾನೆ ಎರಡು ಒಂದು ಆಕಾಶ ಪೋದು ಫುಲ್ ಬೊಲ್ಕಿರ ಅಪ್ಪಣ ಅಂಚನೆ ಮಾತೇರ್ನ ಜೀವನ ಅಡ್ಲ ಫುಲ್ ಬೊಲ್ಕಿರ ಅದಿಪ್ಪಾಡು ಇಡೀ ಒಂದು ವರ್ಷ ಪನೊಂದು ಪೊತ್ತಾಗ ಬಲೆ ನೆಲ್ಲ ಅಯ್ಯೋ ಬಾ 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 ಒಂಜಿ ಶಾರ್ಟ್ಸ್ ಕೂಡ ಮಾಡಿ ಇಲ್ಲಿ ಕೊಡು ಒಂದು ಎಂಕಲ್ನ ಸೆಕೆಂಡ್ ಶಾರ್ಟ್ಸ್ 30 ಶಾರ್ಟ್ಸ್ ಒಂದು ನೆಕ್ ಕುಡಲ ಎರಡು ಇಟ್ಟಿಗೆ ಬೋರ್ಡ್ ಅಮ್ಮನಿಗೆ ಕಾಲ್ ಮಾಡಿ ನೋಡ್ತಾ ಇದ್ದಾಳೆ ಸೊ ಒಂದು ಲಾಸ್ಟ್ ಶಾರ್ಟ್ಸ್ ಲಾಸ್ಟ್ ಆತ ಒಂದು ಲಾಸ್ಟ್ ಹಾ ಒಂದು ಲಾಸ್ಟ್ ಶಾರ್ಟ್ಸ್ ಬೊಕ್ಕ ಮಾಲೆ ಪಟಾಕಿಲ್ಲ ಉಂಡು ಬೇಡ ವಿಡಿಯೋ ಒಟ್ಟಾರೆ ಮಾಡುದು ವಾವ್ ಶಾರ್ಟ್ಸ್ ಶಾರ್ಟ್ಸ್ ಸಖತ್ ಉಂಡತೆ ಫ್ರೆಂಡ್ಸ್ ಸಖತ್ತುಂಡು ಆಂಡ್ ಮುಗಿಂಡ್ ಹಾ ಒಂದು ಸಿಂಗಲ್ ಶಾಟ್ ಹಿಂದೆ ಹೋಗಿ ಹಿಂದೆ ಹೋಗಿ ಮೇಲೆ ಹೋಗು, ಮೇಲೆ ಹೋಗಿ ಶಾರ್ಟ್ಸ್ ಆಗಲ್ಲ ಹಾ ಮೇಲೆ ಇಡು. ವಾವ್ ನೋಡಿ ಎತ್ತು ಗೌಜ ಹಣ್ಣು ನನ್ನ ದಾದ ಉಂಡು 1000 ವಾಲ ಉನ್ನೆ ಪತ್ತವರಂದಿತ್ತು ಆತ ವೆಯ್ಟ್ ಉಂಡಾ ಇಟ್ಟು ಏನ್ ಬರ್ತವೆ 1000 ವಾಲ ಒಂದು ಲಾಸ್ಟ್ ಮಾಲೆ ಪಟಾಕಿ ಈ ವರ್ಷದ ದೀಪಾವಳಿ ಮಾಲೆ ಪಟಾಕಿ ಎಂಡ್ ಮಲ್ಪುಗ ಪೂರಕ್ಕಿನ ಗಾರ್ಡನ್ ಒಂಜಿ ಲಾಸ್ಟ್ ಮಾಲ ಪಟಾಕಿ ಲೇಟ್ ಅಟ್ಪೊಡು ಲಾಸ್ಟ್ ಒಂಜಿ ಮಾಲೆ ಪಟಾಕಿ ಲೇಟ್ ಆದ್ ಪುಟ್ಟುಂಡು. ಪಟಾಕ್ಲೆ ನೀರ್ ಮಾಸಲ್ಲಿ ಜನ ಪುಡೋಕ್ನಿ ವಾಲ ಪಟಾಕಿ. ನೀರ್ ಮಾಸೋಡ. 1000 ವಾಲ. ಬರುದು, ಓಕೆನಾ? 1000 ವಾಲ ಬಂದು ಈ ತಂಚುವ. ಟಪ್ಪ ಬಂದು ವಿಡಿಯೋ ಇಟ್ಕೋ, ಆಯ್ತಾ? ಕ್ಯಾಮೆರಾ ಇಟ್ಕೋ. ವಿನ್ನ ಎಂಚಾಂಡ್ ಏ ಲಾಸ್ಟ್ ಒಂಜಿ ಪಟಾಕಿ ಉಂಡ ಅಂತ. ಹಾ? ಅತ್ತೆ ಗಾದು ಸತ್ಯ ಲಾಸ್ಟ್ ಗೊಂಜಿ ಪುಡೋದು. ಲಾಸ್ಟಿಗೆ ದಾಲ ಇಜ್ಜಾ? ಲಾಸ್ಟ್ ಪುಡೋದತಿ ಒಂಜಿ. ಸೊ ಈ ಸತಿ ಎಂಕೆನ ಪಟಾಕಿ ಪರ್ಬ ಮುಗಿನ, ಪಟಾಕಿ ಅಂಪುನ ಕಾರ್ಯಕ್ರಮ ಎಲ್ಲ ಮುಗಿನ. ಎಂಚಂಡು ವೈಶು, ಪಟಾಕಿ ಎಂಚ ಇತ್ತು? ಭಾರಿ ಗೌಜಿ ಅಂಡ್. ತುಯರತೆ. 1000 ವಾಲ ಜಾದ ಪವರ್ಫುಲ್ ಮಾರ್ರೆ, ಏನ್ ಬಲ್ತಂ ಪೋಯೆ. ನಿಕಲ್ನಿಲ್ಲಾಡ್ ಎಂಚ ಎತ್ತುಂಡು ಪಟಾಕಿದ ಪುರ ಪರ್ಬ? ಕಮೆಂಟ್ ಮಲ್ಪ್ಲೆ. ಹಾ, ಒಂಪ್ಲೆ. ಅಂದು ಆಂಡ ಇಕ್ಕೊಂಜಿ ಬೇಜಾರ್. 11 o'clock. ನಿಂಕುಲ್ ಪತ್ತೊಂಜಾಂಡ್ ಗಂಟೆ ನಲ್ಲ ಒನಸಾತಿಜಿ ಎಂಕುಲ್. ಆಕ್ಚುಲಿ ಕೋಡೆ ಪಂದಿತ್ತತೆ, ಕೋಡೆ ಜೋರ್ ಬರ್ಸತೆ. ಎಂಗಲ್ ಒಂದು ಶಾರ್ಟ್ಸ್ ಪೂರ ಒಡೆ ಮಿತ್ತು ಪೋವು ಆ ಬರ್ಸೋಗು. ಸೈಡ್ ಇಲ್ಲದಕ್ಕುಲು ಎನ್ನಂತಿಪ್ಪೊಡು. ಜಾದ ಬಂತೆ. ಮೊಕಲ್ ಪೂರ ಜೋರು ಮಾರಿ ಇತ್ತು ಪೊಲ್ತು. ಏ ಇಜ್ಜಿ, ಅವು ಪಟಾಕಿ ಆಪಲ ಬುಡೋಲಿ. ದಯಪಂಡ ಮೂಜಿ ದಿನತೆ ಪರ್ಬ, ಪಟಾಕಿ ಆಪಲ ಬುಡೋಲಿ. ಅಂಚೆ ಎಂಕುಲ್ ಕೋಡೆ ನಿಜವಾದ ಬುಡ್ಪಿನ. ಸೊ ಇನಿ ಬುಡಿಯ, ಬಟ್ ಇನಿ ಬಾರಿ ಎಡ್ಡೆ ಎತ್ತನು ವೆದರ್ಲ ತುಯರದೆ. ಪಟಾಕಿ ನಿಕುಲೆ ಎಂಚ ಡಬ್ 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 ಅಂದು ಪುಡಾಂಡ್ ಬಂದು. ಕೆದ ನೋಡಿತ್ತೆ. ಅಲ್ಲೇ. ಜೋರ್ ಬಡ ಅಂತುಂಡು, ತಿಂತು ಕೆದೋ ನೋಡು. ಸರಿ. ತಿಂದು. ಹಾ, ತಿಂದು ಕೆದ್ದು. ನನ್ನ ತಿಂದು. ತಿಂದು. ಹಾ. So- ನನ್ನ ನೆಕ್ಸ್ಟ್ ವ್ಲಾಗ್ ತಿಕ್ಕಗ. ಅತ್ತ ಮುತ್ತ ಹರೇ ರಾಮ ಹರೇ ಕೃಷ್ಣ. ಕೃಷ್ಣ ಪನ್ಲೆ. ಪನಂದು ಆ ಪನ್ಲೆ, ದೇವನ ಭಕ್ತಿನ್ ಸಾಬಿತಂಬ್ಲೆ. ಬಾಯ್ ಬಾಯ್. ಬಾಯ್ ಬಾಯ್. ಬಾಯ್. ಬಾಯ್ ಬಾಯ್ ಪನ್ನಡಿ ಏನುವರಿ ಪನಿ ಅಂತ. ಹರೇ ರಾಮ ಹರೇ ಕೃಷ್ಣ ಪೂರಕ್ಕೆಗ್ಲ ದೇವರ ಎಡ್ಡಂಪಡೆ ಎಂಕೆಗ್ಲಂಪಡೆ. ಬಾಯ್ ಬಾಯ್.